ఇంకొంచెం మేకప్ ఆర్డర్ పోయింది தெரிஞ்சு பிற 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 ತೂವಂತೀರಿ ಅಲ್ಲ ಏನಾಗಲು ತೂವೊಂದುಲೇರು ಅಲ್ಲ ಪಿರ ನೆಲ್ಕು ಅಂತ ಇಂಕಿನಿ ಡಬ್ಬಲ್ ಖುಷಿ. ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಇನಿ ಇಂಕೊಂచెం ಮೇಕಪ್ ಆರ್ಡರ್ ಬೈದಿಲ್ಲ ಅವು ಎರೆಗು ಮೇಕಪ್ ಮಲ್ಪರೆಂದು ನಾನು ತೋಜಾವೆ ಆನೆ ಇಂಕ ಹೇರ್ ಸ್ಟೈಲ್ ಪೂರ ಬರ್ಪುಜಿ ಖಾಲಿ ಮೇಕಪ್ ಅಂಡ ನಾನು ಮಲ್ಪುವೆ ఒక ಸಾರಿ ತುತ್ತಾರ ಪೂರ ಗೊತ್ತುಚ್ಚಿ ಅಂತ ನಮ್ಮ ಮೇಕಪ್ ಮಲ್ಪುಗ ಮೇಕಪ್ ಜನ ರೆಡಿ ಆತೀರು ಮೇಕಪ್ ಪೂರ ರೆಡಿ ಮಲ್ತೊಂದುಲ್ಲೇರು ಮೇಕಪ್ ಪೂರ ರೆಡಿ ಆತಿರುತ್ತೆ ಮೇಕಪ್ ಮಲ್ಪುನಿ ನಾನು ಸೀರೆ ಬಗ್ಗೆ ತುತ್ತುಲಾವ ಅವಳೆಬೋದು ಹೇರ್ ಸ್ಟೈಲ್ ಎಸ್ ನಾನು ಮೇಕಪ್ ಮಲ್ಪುನ ಜನ ಮೋಲೆ ದಾನಿನಿ ಮೇಕಪ್ ಮಲ್ಪುನು ಅಲ್ಲ ಹಸ್ಬೆಂಡ್ನ ಇಲ್ಲಡ್ ಕೋಲೈನಿ ಅಂಚದ್ದು ಮೂಲೆ ರೆಡಿ ಆವಂಪು ಪೊಲ್ಗೆ ಸೀರೆ ಮಾತ್ರ ಅವಳು ತುತ್ತೊಲ್ಗೆ ಹೇರ್ ಸ್ಟೈಲ್ ಮಲ್ಪರೆಂಡು ಗೊತ್ತುಜ್ಜಿ ಹೇರ್ ಸ್ಟೈಲ್ ಮಲ್ತಾ ಬೊಕ್ಕ ವಾನಮುನಿ ಬರ್ಪುನು ತೋಜವೆ ಆಯ್ತು ಫಸ್ಟ್ ಮೇಕಪ್ ಮಲ್ತಿ ಬೊಕ್ಕ ತೋಜವೆ ವಿಡಿಯೋ ಅಲ್ಪರೆ ಏರ್ಲ ಇಚ್ಚೇರು ಬೊಕ್ಕ ತೋಜವೆ ತುಕ ಮನೆ ತೋಜಲ್ಲ ಸಣ್ಣ ಲಾಗ್ ಗೆಪ್ಪರೆ ಬರೊಂದಿಚ್ಚಿ ಬಾರಿ ಬಂಗಾಂಡು ಇದು ಸರ್ಕಸ್ ಮಲ್ತನೆಲ್ಲ ಗೆಪ್ಪರೆ ಒಂದಿಚ್ಚಿ ಯೂಟ್ಯೂಬ್ ಪೂರ ತೂದು ಬಚ್ಚಿದು ಬೋಂಡು ಇರೆಗಳೆಲ್ಲ ಲಾಗ್ ಎಪ್ಪುನ ಇಂಚಂದು ಗೊತ್ತಿತ್ತು ನಾ ಕಮೆಂಟ್ ಮಲ್ಪಲೆ ಲಾಗ್ ಗೊತ್ತುಂಡು ಲಾಗ್ ಎಪ್ಪರೆ ಹಾಕುಚಿ ಯಾಪಲ ಗೆತ್ತು ಅಂತ ನೀನು ಚಳಿಕ್ ಜಾಮ್ ಆತಂಡ ಇನ್ನೊಂದು ಗೊತ್ತುಚ್ಚಿ ಒಂಜಿ ಒಲ ಮಿಸ್ಟೇಕ್ ಆಯ್ತು ನಾನು ನಂಬರ್ ಮಿಸ್ಟೇಕ್ ಆಯ್ತು 0.9 ಆತಂಡ ಎರೆ ಗೊತ್ತು ಅವು ಇತ್ತು 9 ಬರ್ತಿದೆ ಹಾಂ ಲಾಕ್ ಚೇಂಜ್ ಮಾಡಬೇಕು ಅಂತ ಅದು ಕಟ್ ಮಾಡ್ತೀನಿ ಇದು ಅಂತ ಅದೆಂಟು ಬ್ಲಾಗ್ ಮಾಡ್ತಾರೆ ಅಲ್ಲ ಮೇಕಪ್ ಬ್ಲಾಗ್ ಮಾಡ್ತಾರೆ ಆಯ್ತು ಹೇರ್ ಸ್ಟೈಲ್ ಅಂತ ಇದು ಮಾಡಿಸಿ ದಯಪಲ್ಲೆಗೆ ಟೈಮ್ ಮಾಡಿ ದಡಿಯೋರು ಪಂಡ ಅವು ಬ್ಯಾಗ್ ಉಂದಾದು ಎಂಕಲ ಸಮ ಕಟ್ಟು ಹೇರ್ ಸ್ಟೈಲ್ ಮಲ್ಪರ ಆಯ್ತು ಮೇಕಪ್ ಅಂಡ ಮಲ್ತೆ ಬೊಕ್ಕ ಸಾರಿದ ವೀಡಿಯೋ ತೋಜಾಲವ ಅದಕ್ಕೆ ಬೀರುತ್ತಿದ್ದು ಎಂಕ ಹೇರ್ ಸ್ಟೈಲ್ ಮಲ್ಪರ ಆಯ್ತು ಅರ್ಜೆಂಟ್ ಅಂದು ಸೊ ಒಂದು ಬ್ಲಾಗ್ ಬಣ್ಣಗೆ ಯಾ ಪಾಪನ ಗೊತ್ತು ಅದಕ್ಕೆ ಪೆದ್ದುವಲ್ಲ ನನ್ನ ಬ್ಲಾಗ್ ಅರ್ಜೆಂಟ್ ಅಂತ ಅಲ್ಲಿನ ರೆಡಿ ಮಲ್ತು ಕಡಬುಡಿಯೇ ಪಂಡ ಮೇಕಪ್ ಮಲ್ತೆ ಹೇರ್ ಸ್ಟೈಲ್ ಮಲ್ಪ ರಿಜಿನಲ್ಲಿ ಗೊತ್ತಿತ್ತು ಚಿ ಯೂಟ್ಯೂಬ್ ಒಂಚಿ ತೂದಿತ್ತೆ ಆಂಡ ಅಲ್ಲಿನ ಬ್ಯಾಗ್ ಲಾಕ್ ಆದು ಫುಲ್ಲು ಎಂಕಲೆಗೆ ಮಸರ ಅದಲೆಗ್ ಹೇರ್ ಸ್ಟೈಲ್ ಮಲ್ಪರೆಗೆ ಆಯ್ಚಿ ಒಟ್ರಾಸಿ ಕಟ್ಟದು ಕಡಬುಡಿಯೇನು ಪಂಡ ಅವು ಮೇಕಪ್ ಮಲ್ಪನ ವೀಡಿಯೋಲ ಮಲ್ಪರೆ ಆಯ್ಚಿ ಪಂಡ ಅಲ್ಲ ಒಂದು ಸೈಡ್ ಬ್ಯಾಗ್ ಲಾಕ್ ಬಿಡ್ತೀನಿ ಐಕೆ ಎಂಕುಲು ತುಲಾರು ಅಂತ ಇತ್ತೆ ಉಂಟಂತೆ ಯೂಟ್ಯೂಬ್ ಪೂರ ತೂಯ ಅಂಡ ಆಯ್ಚಿ ಬೊಕ್ಕ ಬರತಿಲ್ಲದ ಮಾಮ ಅವ ಲಾಕ್ ಮಾಡ್ದಿನ ರಾಂಗ್ ಆತನ್ ಬಂದು ಬೊಕ್ಕ ಇದು ಜಿಪ್ಪನ್ನು ಕಟ್ ಮಲ್ತು ಕುರಿಯರು ಇತ್ತೆ ನಾನು ಕುಡೊಂಚಿ ಗುಡ್ ನ್ಯೂಸ್ ಪಂಡ್ರೆಂಡು ಗುಡ್ ನ್ಯೂಸ್ ದಾದ ಪಂಡ ಎಂಕ್ 500 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡ್ ಇನಿಕ್ ಮಸ್ತ್ ಖುಷಿ ಆನ್ ಎಂಕ್ 500 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಯ್ನ ಬಕ್ಕದಾಗುಲು ಎನ್ನೇರಿ 500 ಸಬ್ಸ್ಕ್ರೈಬರ್ ಬಂದು ಆಂಡಲ ಎಂಕ್ ಒಂಜೊಂಜಿ ಸಬ್ಸ್ಕ್ರೈಬರ್ಲ ಮಸ್ತ್ ಇಂಪಾರ್ಟೆಂಟ್ ಸಬ್ಸ್ಕ್ರೈಬರ್ ಆವಂತು ನಾನು ಸಬ್ಸ್ಕ್ರೈಬರ್ ಆನಾಗ ಮಸ್ತ್ ಬೇಜಾರು ಆವಂದಿತ್ತೇನೆ ಫೈನಲಿ ಅರೊಂಜಿ 4 ತಿಂಗಳು ಆಂಡ್ ವಿಡಿಯೋ ಸ್ಟಾರ್ಟ್ ಮಾಡ್ತಿದ್ದೆ 500 ಸಬ್ಸ್ಕ್ರೈಬರ್ ಆಂಡ್ ಇಂಚನೆ ಸಪೋರ್ಟ್ ಮಲ್ಪಲೆ 500 ಎತ್ತಿನ 5000 ಸಬ್ಸ್ಕ್ರೈಬರ್ ಆವಡ್ ಬಂದು ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದು ಜರಗ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತು ವಿಡಿಯೋ ತೂಲೆ ಅಂಚನೆ ಮಸ್ತ್ ಖುಷಿ ಆಂಡ್ 500 ಸಬ್ಸ್ಕ್ರೈಬರ್ ಆಯ್ನ ಇತ್ತೆ ಅನ್ನು ದೂರ ಪೂರೆ ಪಿದಾರ್ದಿನ ಪಂಡ ಪೂಜೆ ಪೂರ ಎನ್ನ ಪಪ್ಪನ ಬೆಸ್ಟ್ ಫ್ರೆಂಡ್ನ ಎಲ್ಲಡೊಂದು ಪೂಜೆ ಉಂಟು ಸೊ ಅಂಚ ಎಂಕುಲಿತ್ತೆ ಪೂಜೆ ಪೂರ ಪಿದಾರ್ದ ಅಲ್ತೆಲ್ಲ ಚೂರು ವೀಡಿಯೋ ಮಲ್ತು ಪಾಡುವೆ ಹಿಂಗೆ ಮಸ್ತ್ ಖುಷಿ ಆಯ್ನದ ಪಂಡ ಸಬ್ಸ್ಕ್ರೈಬರ್ ಆಯ್ನ 500 ಸಬ್ಸ್ಕ್ರೈಬರ್ ಆನ ಅಂಚನೆ 1K 2K 3K ಆವಡ್ ಬಂದು ಮತ್ತೆಲ್ಲ ಸಪೋರ್ಟ್ ಮಲ್ತೊಂದುಲ್ಲಾರು ನನ್ನೆಲ್ಲ ಸಪೋರ್ಟ್ ಮಲ್ಪೋರು ಬಂದು ಎನ್ನುದೆ
ಸೊ ಮತ್ತೆಲ್ಲ ಸಪೋರ್ಟ್ ಮಲ್ಪಲೆ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಆಲ್ಮೋಸ್ಟ್ ನಾನು ನಾರ್ಮಲ್ ವೀಡಿಯೋನೇ ಉಪ್ಪುನು ತೂದುಪ್ಪುವಾರು ಯಾನು ಎಂಚ ಒಳ್ಳೆ ಅಂಚನೆ ನಾನು ವೀಡಿಯೋ ಪಾಡ್ನು ಒಳಗಡೆಲ್ಲ ಪೋರ್ ಎತ್ತಿನ ರೆಡಿ ಆಪೇನು ಖಂಡಿತ ರೆಡಿ ಆಪೇನು ಪಂಡೆಲ್ಲ ಇಷ್ಟನೇ ಇಲ್ಲಡುಪ್ನಾಗ ಎಂಚ ಒಳ್ಳೆ ಅಂಚೆನು ಬೊಕ ಈನ ಯಾನು ಒಡೆ ಪೋಪೆದಾದ ಮಲ್ಪೆ ನಿಗಳೊಟ್ಟಿಗೆ ನಾನು ಶೇರ್ ಮಲ್ಪನು ಬೊಕ ಇಂಕ್ ಎಡಿಟಿಂಗ್ ಪೂರ ಮಲ್ಪರೆ ಗೊತ್ತುಚ್ಚಿ ಎನ್ನ ವೀಡಿಯೋನುಗಳು ತೂದುಪ್ಪಾರು ಯಾನು ಎಂಚ ವೀಡಿಯೋ ಮಲ್ಪೆ ಅಂಚನೆ ಏನು ಪಾಡ್ನು ಎಂದೆಲ್ಲ ಜಾಸ್ತಿ ಎಡಿಟಿಂಗ್ ಮಲ್ಪರೆಗೂ ಪೋಪುಚಿ ಅಪ್ಪ ನಂಗೆ ಎಡಿಟಿಂಗ್ ಮಲ್ಪರೆಗೆಲ್ಲ ಗೊತ್ತುಜಿ ಬೊಕದಲ್ಲಿ ಪೂರ ಅಂತ ಮ್ಯೂಸಿಕ್ ಪಾಡ್ದಂತರ ಗ್ರ್ಯಾಂಡ್ ಎಡಿಟಿಂಗ್ ಮಲ್ಪೇರು ಇಂಕ ಎಡಿಟಿಂಗ್ ಎಲ್ಲ ಗೊತ್ತುಚ್ಚಿ ಗೊತ್ತಾಂಡ ಎಲ್ಲ ಚೂರು ಗ್ರ್ಯಾಂಡೆಡ್ ಮಲ್ಪುವೆ ಎಡಿಟಿಂಗ್ ಮೀನಿಂಗ್ ಗೊತ್ತಾಂಡ ಸೊ ಇಂಚನೆ ಇಂಕ್ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಾನೆಲ್ಲ ಎಡೆಡ್ಡೆ ವೀಡಿಯೋ ಪಾಡ್ರೆ ಟ್ರೈ ಮಲ್ಪೆ ಇತ್ತ ಇಂಕಲು ಪೂಜೆ ಪೋ ರಪ್ಪಿದಾಟ ಸೊ ಇತ್ತ ನಮ್ಮ ಪೂಜೆಗೆ ಪೋಯಿ শুরু করে পূজা ಜಾನ್ನದೇಗ ರಮಣ ಅಚನಮಾತ ಮಲ್ಪರವಳ್ಳಿಯಲ್ಲಿ ಬಂದು ಎನ್ನಡೆ ಬರ್ಪಣಂಕಿತ್ತ ಸಂಕ್ರಾಂತಿ ಪುಣ್ಣಮೆ ಹತ್ತಾವದ ಮಹಾರಾಜಗೆ ಏಪೈ ಪೂಜೆ ಮಾತ ಮಲ್ಪೊಳಿ ಪಣಿಪನಂಕಿತ್ತ ಭಕ್ತಿ ಉಗಂಡು ಹೊಂದಿದ್ದು ಬರ್ಪಣ ಅಂದರೆ ಮಾತ ದೇವರನ್ನ ಪೂಜೆ ಮಾತ ಮುಗಿದು ಬರ್ತೇವೆ ಅವು ದೆಮ್ಮುಂಡದ ಕಂಚ ತೋಚು ನಮ್ಮದು ಅಜ್ಜಿ ಏರಂದು ಗಾಡಿ ಕಕ್ಕ ಹಾಯ್ ಬರಲಿ ಫೈನಲಿ ಎಂಕುಲು ಇಲ್ಲಾಗ ಬತ್ತ ಪೂಜೆ ಪುರ ಆಂಡು ಅಲ್ಲ ಎಂಕಿನಿ ಮಸ್ತ್ ಖುಷಿ ಆಂಡು ದಯ ಪಂಡ ಫಸ್ಟ್ ಟೈಮ್ ಏನಿತ್ತ ಒಂದು 4-5 ತಿಂಗಳು ಆಂಡು ವೀಡಿಯೋ ಸ್ಟಾರ್ಟ್ ಮಾಡ್ತದ್ದು ಏರ್ಲ ತೊಟ್ಟು ಮೂಲು ವೀಡಿಯೋ ಮಲ್ತೊಂದುಲ್ಲು ಬ್ಲಾಗ್ ಮಲ್ತೊಂದುಲ್ಲು ಒಂದು ಏರ್ಲ ಪಂತುಜೇರು ಆಂಡ ಇನ್ನು ಯಾನೊಂದು ಪೂಜೆ ಪೋಯತ್ತೆ ಅವನು ಮಾತೆರ್ಲ ಪಂಡ ಯಾನು ಪಿರಾವುಡು ಕುಲ್ದಿತ್ತೆ ಪಿರಾವುಡು ಕುಲ್ದುಪ್ಪನಾಗ ಮಾತೆರ್ಲ ನಿಲ್ಕೊಂತೀರಿ ಒಂಚೂರು ಪಿರ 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 ತೂವಂತೀರಿ ಅಲ್ಲ ಏನಾಗಲು ತೂವೊಂದುಲೇರು ಅಲ್ಲ ಪಿರ ನಿಲ್ಕೊಂತೆ ಅದಾಗ ನನ್ನ ಆಂಟಿ ಬಂಡೇರು ಮಾತೆಲ್ಲ ನಿನ್ನೆ ತೂಪಿನಿ ನಿನ್ನ ವೀಡಿಯೋದ ಬಗ್ಗೆ ಪಾತೆರೊಂದುಲ್ಲೇರು ಬಂದು ಮಸ್ತ್ ಜನ ನಾನು ನಿಲ್ಕೊಂತೀರಿ ಇಂಕ ಮಸ್ತ್ ಖುಷಿ ಆಂಡು ಒಂದು ಸೈಡ್ ನಾಚಿಗೆಲ್ಲ ಆಂಡು ಪಂಡ ಯೂಟ್ಯೂಬ್ ವೀಡಿಯೋ ತೂಪೇರಿಂದ ಆಂಡು ಫಸ್ಟ್ ಟೈಮ್ ಒಂಜಿ ಪಾಯಿಂಟ್ ಮಲ್ತದ ಮೂಲು ಬ್ಲಾಗ್ ಮಲ್ತೊಂದುಲ್ಲು ಮೂಲು ವೀಡಿಯೋ ಮಲ್ತೊಂದುಲ್ಲೇರು ಮಾತೆರ್ಲ ಪಣೊಂದಿತ್ತೀರು ಪೂರ ಕೇಂದ್ರ ಇಂಕ ಖುಷಿ ಆಂಡು ಮಸ್ತ್ ಬೊಕ ಮಸ್ತ್ ಜನ ಗುರುತದಾಗಲು ಪೂರ ನಿನ್ನ ವೀಡಿಯೋ ಪೂರ ತೂಪ ಎಂಕುಲು ಪಾಡೊಂದು ಪೋತ ಮಸ್ತ್ ಲಾಯ್ಕ್ ಹಾಕು ನಾನು ಅಂಚನೆ ಮಲ್ಪು ನಾನೆಲ್ಲ ಮಿತ್ತು ಪೋಂದ್ಲ ಬಂಡೇರು ಬೊಕ್ಕ ಅವೇ ಎಂಕಿನಿ ಡಬ್ಬಲ್ ಖುಷಿ ಒಂಜಿ 500 ಸಬ್ಸ್ಕ್ರೈಬರ್ ಆಂಡತೆ ಆಯ್ತ ಖುಷಿ ಬೊಕ ಮಾತೆರ್ಲ ಒಂಜಿ ಮೂಲು ಯೂಟ್ಯೂಬರ್ ಬಂದು ಒಂಜಿ ಮಾತೆರ್ಲ ಪಣೊಂದಿತ್ತ ಮೂಲು ಬ್ಲಾಗ್ ಮಲ್ಪೋಲ್ ಬಂದು ಅವಳ ಮಸ್ತ್ ಖುಷಿ ಆಂಡು ಬೊಕ ಇಂಚ ನಾವು ನಿಲ್ಕೊಂತಾರಂತೆ ಎಂಕದಾಗ ಖುಷಿಲ ಆಂಡು ಬೊಕ ಒಂಜಿ ಸೈಡ್ ನಾಚಿಕೆಲ ಒಂದಿತ್ತುಂಡು ಅಂಚ ಇನಿ ಅವೇ ಡಬ್ಬಲ್ ಖುಷಿ ಎಂಕ್ ಅವೇ ಆ ಖುಷಿ ತೊಟ್ಟಿಗೆ ಒಂದು ವ್ಲಾಗ್ ನಾನು ಎಂಡ್ ಮಲ್ಪುವೆ ನೀವುಲ್ಲ ಇಂಕ ನನ್ನ ಸಪೋರ್ಟ್ ಮಲ್ಪುವರಿಂದೇನಿದೆ ನನ್ನೆಲ್ಲ ಮಸ್ತ್ ಸಬ್ಸ್ಕ್ರೈಬರ್ ಆವಡು ಬಂದು ಮಸ್ತ್ ಆಸೆ ಉಂಟು ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ಏರು ಸಬ್ಸ್ಕ್ರೈಬ್ ಮಲ್ಪಂದೆ ವಿಡಿಯೋ ತೂವೊಂದುಲ್ಲೆರಾಗಲಿ ಸಬ್ಸ್ಕ್ರೈಬ್ ಮಲ್ತು ಎನ್ನ ಪೂರ ವಿಡಿಯೋ ತೂಲೆ ನಾನು ನೆಕ್ಸ್ಟ್ ನಿಗಲ ವಿಡಿಯೋ ಬರ್ಪೆ ಓಕೆ ಬಾಯ್.